ಭಾನುಮತಿ ಶೆಟ್ಟಿಸ್ ಕಿಚನ್ ಬಾನುನ ಅಟಿಲಿಗ್ ನಿಕಲೆಗ್ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಜರ್ಮನಿಡ್ ಬಾನುನ ಅಟಿಲ್ದ ಕೋಣೆಡ್ ನಿಕುಲು ಎನ್ನ ಚಾನೆಲ್ ತೂಲೆ ಕೆಂಪು ಗುಬ್ಬಿ ಒತ್ತುಲೆ ಬೊಕ್ಕ ಒಂಜಿ ಕೊಂಬ ಬಿರೆಲು ಒತ್ತುಲೆ ಗಿನಿ ಯಾನ್ ನಿಕಲೆಗ್ ಎನ್ನ ಅಮ್ಮ ಎಂಕ್ ಎಂಚ ಕಲ್ಪಾದ್ ಕೊರ್ತೆರ್ ಪಂಡ ಪದ್ಪೆದ ಕಜಿಪು ಮುಲ್ಪ ಐಕ್ ಪಂಡ ಸ್ಪಿನಾಚ್ ಉಂದು ಬಸಳೆ ಅತ್ ಪದ್ಪೆದ ಲೆಕ್ಕನೆ ಯಾನ್ ಅಂಚನೆ ಮಲ್ಪುನು ಯಾನ್ ನಿಕಲೆಗ್ ಪಂದ್ ಕೊರ್ಪೆ ಎನ್ನ ಅಮ್ಮ ಎಂಕ್ ಎಂಚ ಕಲ್ಪಾದೆರ್ ಪಂದ್. ಬಾನೋ ಉಂದೇನು ಪೂರ ಉಂಡತ್ತ ಪದ್ಪೆ ಸಣ್ಣ ಕೊಚ್ಚೋಡು ಸಣ್ಣ ಕೊಚ್ಚಿದ್ದು ತುಲ ಒಂಜಿ ಎಲ್ಯ ನೀರುಳ್ಳಿ ತುಂಡು ಮಲ್ತದೆ ಸಣ್ಣ ತುಂಡು ಮಲ್ತದೆ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮುಂಚಿ ಉದ್ದೋಗು ಕೊಚ್ಚಿದ್ದು ಇಲ್ಲ ಬೊಕ್ಕ ಒಂಜಿ ಒಂಜಿ ಪುಂಡಿ ಒಂಜಿ ಪುಂಡಿ ತಾರೈ ಪಿರೇದಿನ ಬೊಕ್ಕ ಕೆಂಪು ಮುಂಚಿ ಒಂಜಿ ಎಲ್ಯ ಬೊಕ್ಕ ಸಾಸೆಮಿ ಒಂತೆ ಉರ್ದಬೇಳೆ ಒಂತೆ ಪೂರ ಪಾಡ್ದು ಎಣ್ಣೆ ತುಲ ತಾರೆದ ಎಣ್ಣೆ ಒಂಜಿ ಚಮಚ ತಾರೆದೆಣ್ಣೆ ಪಾಡ್ಲ ಹಾಂ ಅಂತೆ ಕಾವಲಿನ ಬೆಚ್ಚ ಮಲ್ಪುಲ ಬಣಲ್ಲ ಆಪುಂಡು ಎಲ್ಯ ಬಣಲೆಲ್ಲ ಆಪುಂಡು ಅಂದ್ ತುಲ ಅವೇನು ಈ ಹದಾ ತೂಟು ಕಾಯಲ ಎಣ್ಣೆ ಬೆಚ್ಚಾನಾಗ ಹದ ಬೆಚ್ಚಾನಾಗ ಐಕ್ ಪೂರ ಒಂಜಿ ನಾ ಮೂಜಿ ಬೆಳ್ಳುಳ್ಳಿ ಉಳ್ಳಿ ಅಂದ್ ಉಳ್ಳಿ ಉಂಡತ್ತ ಅವೇನು ಗುದ್ದುದು ಕಲ್ಲುಡು ಗುದ್ದುದು ಪಾಡ್ಲ. ಹಾಂ ಇತ್ತೆ ಗೊತ್ತಾಣತ್ತ ಯಾನ್ ಇಂಚಿನ ಪೂರ ಪಂಡೆ ಪಂಡದು ಅಂಜನೆ ಮಲ್ಪುಲ ಅಂದು ಜೋಕುಲು ಅಟಿಲ್ ಕಲ್ಪೊಡು ಅಂದು ಇತ್ತೆ ಕಲ್ತಿಜಿಡ ಏಪ ಕಣ್ಣನೆಲ್ಲಡೆ ಪೋದು ಎಂಚಿನ ಮಲ್ಪ ಮಾರೇದಿ ಅಂದು ಬೊಕ ಇತ್ತೆ ಒರ್ತಿ ಅಂಡ ಕೆಲಸ ಪೋಯ ಪನ್ಕ ಅದಗ ದಾದ ಮಲ್ಪೋಯಿ ಅಂದು ಇತ್ತೆ ಕಲ್ಪು. ಉಂದು ಉಳ್ಳಿ ಬೆಳ್ಳುಳ್ಳಿ ಅಂತೆ ಸಮ ಕೆಂಪಾವಡು ಅಂದ್ ತುಲ ಇಂಚಾವಡು. ಹಾಂ ಎಂಕಲ ಎನ್ನ ಅಮ್ಮನೆ ಕಲ್ಪದಿನಿ ತುಲ ಐತೆ ಯಾನ್ ನೆಸಲೆಗ್ ಒಂಜಿ ಒಂದು ಕೆಂಪುದ ಮುಂಚಿ ನುಂಗೇಲು ಬೊಕ್ಕ ಸಾಸೆಮಿ ಒಂಚೂರು ಅವೇ ಪೂರ ಉರ್ದಬೇಳೆ ಸಾಸೆಮಿ ಬೇವು ಸೊಪ್ಪು ಪೂರ ಪಾಡ್ದು ಒಂದೇನು ನೆಸಲೆ ಪಾಡ್ಗ. ಹಾಂ ನೆಸಲೆ ಐಕ್ ತಾರಾಯ್ದ ಪೂ ಒಂಜಿ ಪುಂಡಿ ತಾರಾಯ್ದ ಪೂ ಒಂಜಿ ಪುಂಡಿ ಯಾವುದೇ ಅಂದು. ಹಾಂ ಬೊಕ್ಕ ತಾರಾಯಿ ಪಿರೇರ್ಲ ಕಲ್ಪೊಡಿ ಅಂದು ಒಂದಿತ್ತೆ ಈ ಕೊಚ್ಚಿದ ದೀತಿನ ಸಣ್ಣ ಕೊಚ್ಚೋಡು ಅಂದು ಅವು ಕಣ್ಣ ಕೊಚ್ಚಿದು ದೀತಿನೇನು ಏನು ಐಕ್ ಪಾಡ್ಲ ಒಯ್ನೆ ಒಂದು ಪದ್ಪೆ. ಹಾಂ ಓಲು ಪೋಂಡಲ ಎಂಚಿನ ತಿಕ್ಕುಂಡಲ ಒಂದು ಪದ್ಪೆದ ಲೆಕ್ಕನೆ ಮಲ್ಪೊಡು ಇಂಚನೆ ಮಲ್ಪೊಡು ಇಂಚ ಪೀರದ ಉಪ್ಕರಿ ಮಲ್ಪೊಲಿ ಪಟ್ಲುಕೋಡ್ದ ಉಪ್ಕರಿ ಮಲ್ಪೊಲಿ ಅಂಚ ಎಂಚಿನಲ ಮಲ್ಪೊಲಿ ಅಂಚ ಒಂಜಿ ಕಲ್ಪೊಡು ಏಪಲ ಈ ಉಂಡತ ಅಟಿಲುಡು ಹುಷಾರಾವಡು ನಿನ್ನ ಅಜ್ಜಿ ಮಸ್ತ್ ಹುಷಾರು ಅಂದು ಎನ್ನ ಅಪ್ಪೆ ಅಂದು ಎನ್ನ ಅಪ್ಪೆ ಉಂಡತ ಮಸ್ತ್ ಹುಷಾರು. ಹಾಂ ಅಟಿಲುಡು ಅದಗ ಆಲ ಒಂಜಿ ಇಲ್ಲಡು ಒಂಜಿ ಒಂಜಿ ಏತೇತು ಜನ ಇತ್ತೆರು ಅಕಲೆಗ್ ಪೂರ ಅಟಿಲುದ ತಯಾರಿ ಪೂರ ಮಲ್ಪರೆ ಎನ್ನ ಅಮ್ಮನೇ ಅಪ್ಪೆ ನಾನು ಅಪ್ಪೆ ಪನ್ನೊಂದಿತ್ತೀನಿ ಅಂದು ನಿನ್ನ ಅಜ್ಜಿ. ಹಾಂ ಹಾಂ ಅಂಚ ಅಕಲೆಡ್ದು ಎಂಕ್ ಬೈದುಂಡು ನಿ ಯಾನ್ ನಿಕ್ಕ ಕೊರ್ಪೆ ನೀನು ತುಲೈತೆ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಪಾಡ್ದು ಮುಗುಪ್ಪು ಮೊಗುಪ್ತುದು ಐಟ್ ನೀರು ಬುಡ್ಪುಂಡು ಅಂದ್ ಈ ಪದ್ಪೆ ಉಂಡತ ಐಟ್ ನೀರು ಬುಡ್ಪುಂಡು ಒಂಚೂರು ಅವೇನು ಅವೇ ಬೇಯ್ ಬೇಯ್ಯಾಡು ಒಂಚೂರು ಹೆಚ್ಚಾತ್ ಬೊಕ ಒಂಜಿ ಅರ್ಧ ಚಮಚ ಅರ್ಧ ಚಮಚ ಎಲ್ಯ ಅರ್ಧ ಚಮಚಡ್ ಉಪ್ಪು ಇಯ್ಯ ಉಂಡು ಅಂದು ಉಂದು ಬೊಕ ಬೇಯ್ತದ ಒಂತೆ ಆಪುಂಡು ಕಡಮೆ ಆಪುಂಡು ಅವು ಕಡಮೆ ಆಪುಂಡು ಅಂದ್. ಈ ನಿನ್ನ ಮಗಲೆಗ್ ಪಂದ್ ಕೊರ್ಪತ್ತ ಇಂಚನೆ ಪಂದ್ ಕೊರ್ಲ ಅಂದ್ ಇಂಚನೆ ಕಲ್ತುದು ಬೊಕ್ಕದಕಲೆಗ್ ಪಂದ್ ಕೊರೊಡು ಅಂಚನೆ ಅಟಿಲ್ ಪೂರ ಉಂಡತ್ತ ದುಂಬುದ ನಮ್ಮ ಇತ್ತೆ ಊರುದ ಊರುದ ಅಟಿಲ್ ಓಲು ಪೋಂಡಲ ಮಲ್ಪೊಲಿ ನಿಕ್ಕ್ ಅಂದ್ ಹಾಂ ಅಂಚ ಮಲ್ತುದುಂಡತ ನಮ್ಮ ದುಂಬುದ ಜೋಕುಲೆಗ್ ನಮ್ಮ ಊರ್ದ ಅಟಿಲ್ ಕಲ್ಪೊಡಕುಲು ಅಂದ್. ಇತ್ತೆ ಒಂಚೂರು ನೀರು ಹೆಚ್ಚ ನೀರು ಪಾಡೊಡ್ಚಿ ಒಂಜಿ ಚೂರು ನೀರು ಪಾಡ್ಲ ಅಂದ್. ಉಂದು ಎನ್ನ ಅಮ್ಮ ಇಂಚ ಪಂಡ್ ಕೊರ್ತೆರ್ ಎಂಕ್ ಅಂಚೆನೆ ಯಾನ್ ಇತ್ತೆ ಆ ಕಜಿಪು ಮಲ್ತೆ ಒಯ್ತ ಯಾನ್ ಪದ್ಪೆದ ಉಪ್ಪರ್ ಉಪ್ಕರಿ ಪಂದೇ ಮಲ್ತೆ ಮುಲ್ಪ ಸ್ಪಿನ್ಯಾಟ್ ಪನ್ಪೆರ್ ಜರ್ಮನಿಡ್ ಇಂಗ್ಲೀಷ್ಡ್ ಸ್ಪಿನ್ಯಾಚ್ ಪನ್ಪೆರ್ ತೂಲೆ ಏತ್ ಶೋಕಾಂಡ್ ಉಂದೆತ್ತ ಕಜಿಪು ಹಾಂ ಅಂಚನೆ ಪಟ್ಲು ಕೋಡು ಉಪ್ಪುಕರಿ ಪೀರೆದ ಉಪ್ಪುಕರಿ ಮಲ್ಪಲೆ ನಿಕುಲು ಎನ್ನ ಚಾನೆಲ್ ತೂಲೆ ಅವೇನು ಕೆಂಪು ಗುಬ್ಬಿ ಒತ್ತುಲೆ. ತುಳುನಾಡುದ ಪಿರಾಕುದ ಭಾಷೆ ಕಟ್ಟುಕಟ್ಟಲೆ ಸಂಸ್ಕೃತಿನ ಒರಿಪಾಗ ಮಾತೆರ್ಲ ಒಟ್ಟು ಕೂಡ್ದು ನಿಕುಲು ಸಹಕಾರ ಕೊರ್ಲೆ ಉಂದೆಕ್ ಪ್ರೋತ್ಸಾಹ ಕೊರ್ಲೆ ಯಾನ್ ಅಟಿಲ್ ಮಲ್ಪುನ ಉದ್ದೇಶನೇ ಅವು. ನನೊರ ತಿಕ್ಕುಗ ಸೊಲ್ಮೆಲು ನಿಕಲೆಗ್ ಮಾತೆರೆಗ್ಲ ಸೊಲ್ಮೆ ಸಂದ.